ನಮ್ಮ ಒರಿಯನ್ ತೂಪ ಫಸ್ಟ್ಗೆ ನಂಗೆ ಹಾಕಲ್ದ ಇಷ್ಟ ಹಾಕೊಂಡು ಲೈಕ್ ಹಾಕೊಂಡು ಅಲ್ಲ ತೂಯಿನ ಫಸ್ಟ್ ಕಣ್ಣು ತೂತು ನಮ್ಮ ಪಗನೆ ನಂಗೆ ಮನಸ್ಸು ಹಾಕೊಂಡು ನಮ್ಮ ಈ ಜನನ ಲವ್ ಮನ್ಪುಗ ಅಂದು ಅದು ಅವು ಸೀದಾ ನಮ್ಮ ಹಾರ್ಟ್ಗೆ ದಿಲ್ ಹಾರ್ಟ್ಗೆ ಪೋಪುಂಡು ಸೀದಾ ತಲುಪುಂಡು ಅಡೆಗೆ ಪೋದು ಫಸ್ಟ್ಗೆ ತೂಯಿನೇ ಕಣ್ಣು ಐಡ್ದು ಬುಕ್ಕ ಮನಸ್ಸಿಗೆ ಪೋಪುನೆ ಐಡ್ದು ಬುಕ್ಕ ಹಾರ್ಟ್ಗೆ ಅಂಚನೆ ನಮ್ಮ ದಿಂಜಾದಿನ ಅಂಚನೆ ಲವ್ ಮಂತೊಂದಿಪ್ಪ ಒಂಜಿ ದಿನ ಆ ಜನ ಬುಡ್ದು ಪೋಪುಂಡು ನಮ್ಮನ್ನು ಬುಡ್ದು ಪೋನಾಗ ನಂಗೆ ಹಾರ್ಟ್ಗೆ ಬೇನೆ ಹಾಪುಂಡು ಬೇನೆ ಕೊರ್ಪೆ ಬುಡ್ದು ಪೋದು ಬೇನೆ ಕೊರ್ಪುನೆ ಹಾರ್ಟ್ಗೆ ಬೇನೆ ಹಾಪುಂಡು ಬೇನೆ ಅದು ಪಿರ ಮನಸ್ಸಿಗೆಲ ಬೇನೆ ಹಾಪುಂಡು ಅಂದ ಮನಸ್ಸಿಗೆಲ ಬೇನೆ ಹಾಪುಂಡು ಲಾಸ್ಟ್ಗೆ ನಮ್ಮ ಕಣ ನೀರು ದೀಪ ಬೇಜಾರಾದ ಕಣ ನೀರು ದೀಪ ಫಸ್ಟ್ಗೆ ತೂಯಿನೆಲ್ಲ ಕಣ್ಣೆ ಲಾಸ್ಟ್ಗೆ ಪನಿಷ್ಮೆಂಟ್ ಶಿಕ್ಷೆ ಎಲ್ಲ ಕಣ್ಣಿಗೆ ಓಡೆ ಒಲ್ಪಾರ್ದು ನಮ್ಮ ಸುರುಮಂತ ಅಡೆಗೆ ಲಾಸ್ಟ್ಗೆ ಬತ್ತದು ಬೂರ್ಂಡು ಶಿಕ್ಷೆ ಫಸ್ಟ್ಗೆ ತೂಯಿನ ಕಣ್ಣಿಗೆ ಲಾಸ್ಟ್ಗೆ ಬತ್ತದು ಅವೇ ಕಣ್ಣಿಗೆ ಶಿಕ್ಷೆ ದಯಪಂಡ ನಮ್ಮ ಬೇಜಾರಾದ ಬುಲ್ಪೋತ ಅವು ಶಿಕ್ಷೆ ಪನಿಷ್ಮೆಂಟ್ ಅಂಚ ಆದಿಲ ಅಂತ್ಯಲ ಅವೇ